Anywhere you go, anywhere you go, give it all. Anywhere you say, anywhere you say. So ಇಲ್ಲಿ ಮಸ್ತ್ ಬಣ್ಣ ಮಸ್ತ್ ಸೈಲೆನ್ಸ್ ఉంది ಆ ಪಾತ್ರನ ಎಂಕೆ ఎక్కువ ಹಾಕೊಂಡಿದ್ದು ಹಾಯ್ ಹಲೋ ಫ್ರೆಂಡ್ಸ್ ವೆಲ್ಕಮ್ ಟು ಮೈ ಚಾನಲ್ ಎಂಚುಲ್ಲರ್ ಮಾತಿರಲ್ಲ ಸೊ ಇತ್ತೆ ಬೊಲ್ಪೊಲ್ಪಿಗೆ ನೀ ವ್ಲಾಗ್ ಮಲ್ಪರಪಿದಾಡ್ದೆ ಸೊ ಇನ್ನು ಡೈಲಿ ವ್ಲಾಗ್ ಮಲ್ತೊಂದುಲ್ಲೆ ಹೋಪ್ ನಿಕ್ಲೆ ಮಾತಾಡಲಿ ಇಷ್ಟ ಆಗುಂದಿದೆ ನಾನು ಇಷ್ಟ ಆದಿತ್ತಿನ ವೀಡಿಯೋ ಕೊಂಚ ಲೈಕ್ ಕೊರಲೆ ಹೊಸಬರ ಆದಿತ್ತಿನ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚನ ಬಲೆ ಸ್ಟಾರ್ಟ್ ಮಾಡ್ಪಿಗೆ ಏನಿತ್ತ ವೀಡಿಯೋ ಸೊ ಏಳರ್ರೆ ಅವನು ಬರ್ತದೆ ಅಂಚನೆ ಸದ್ಯಕ್ಕೆ ತಡಿತೊಂದುಲ್ಲೆ ಮೈಸೊಡ್ಡಿ ಬತ್ತೊಂದು ಬಾಲೆ ಲಕ್ಕೊಡಾತಿ ಗೆಜ್ಜೆ ಶಬ್ದ ಕೇಂಡು ನಾ ಬಾಲೆ ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಕುഞ്ഞി ಲಕ್ಕಂಡೇನೆ ಅಲ್ಲಿ ಲಕ್ಕನಾಗ 7 ಗಂಟೆ ಅವ್ರವ್ರ 7 ಅವ್ರವ್ರ 8 ಗಂಟೆ ಐಕದಾದಂದು ಇಚ್ಚಿ ಟೈಮಿಂಗ್ಸ್ ಇದ್ದಿ ನಮ್ಮ ಲಕ್ಕನ ಇತ್ತು ಆ ಥರದ್ದು ಟೈಮಿಂಗ್ಸ್ ಇದ್ದದ್ದು ಇನಿ ಚಾಗ ಬಳಂತದ ಉಣುಪು ಅಂತದೆ ಅಂಚ ಚಾ ಎನ್ನ ಪರ್ದಾಂಡು ಚಾ ಪರ್ದಾಂಡು ನಾನು ಬಲೆಗೆ ಪಾವದು ಅದು ಮಿತ್ತಮ್ಮ ಸೊ ಬೇಗ ಬೇಗ ನಮ್ಮ ಕೆಲಸ ಮಲ್ಪುಗ ಬಲ್ಪುದ ಒಯ್ನ್ ಮನ್ಪುಗ ನಡಿಪೋಡ ಅತ್ತು ನಾನು ಮೋಣ ಎಕ್ಕಾಡ ಒಯ್ನ್ ಮನ್ಪೋಡು ತಾತ ಮನ್ಪೋಡು ಜೋಕು ಲಕ್ಕೊಂಡು ಅಕ್ಕಲ ಬೇಲೆನೇ ಅಪ್ಪು ನಮ್ಮ ಬೇಲೆ ಬಾಕಿ ಸೊ ಇಲ್ಲಿ ಮಸ್ತ್ ಪಂಡ ಮಸ್ತ್ ಸೈಲೆನ್ಸ್ ಉಂಟು ಯಾ ಪಾತ್ರನ ಎಂಕೆ ఎక్కువ ಹಾಕೊಂಡುಂಟು ಒಂದು ಮಾಮಿದ ಬಾಲೆಲ್ಲಾಡೆ ಗಣ ಹೋಮದಾಡೆ ಕೂತಿರು ಅಂಚಿತ್ತೆ ಯಾನುಡ್ಲಿಲ್ಲ ಅಲ್ಲ ಸೊ ಇಂಕ ಕಜಿಪು ಉಣುಪು ಮಾತಾವಡು 1 ಗಂಟೆಗೆ ಅಂಗಡಿಗಳ ಪೋರಂಡು ಅಂಚ ಅದು ಯಾನ್ ಚೂರು ತೈಡ್ ಪೋಪೆಂದು ಉಣುಪದ ತುಲೆ ಒಂದು ನೀರು ಕಾಯಂಡು ತರಿ ಪಾಡಾತಿ Anywhere you go, anywhere you go, give it all. Anywhere you say, anywhere you say, anywhere. ನವರಾತ್ರಿ ಏನಿಡ್ದಾದ್ದು ಈ ದೇವಸ್ಥಾನ ಅಡ್ಲ ನಮಕ್ ಪೂಜೆ ಅನ್ಪಣಗ ಪ್ರಸಾದ ಮತ ತಿಕ್ಕದು ತಾರಾಯದ ಕಡೆ ಸುಮಾರು ಆತಂದು ಅಂಚ ಇನ್ನಿತ ಕಜಿಪ್ಪುಗು ಇನ್ನಿತ ಕಜಿಪ್ಪು ಒಂದುವೆ ತಾರಾಯಿ ನಮ್ಮ ಇತ್ತ ಸಾಮಾನ್ಲು ಮಾತ್ರ ರೆಡಿ ಆತಂದು ಇದನ್ನ ಮಿಕ್ಸಿಡ್ ಕಡೆಯೊಂದಿಲ್ಲ ಆ್ಯಂಡ್ ಈ ಟೈಪ್ದು ಟೊಮೆಟೊ ಉಂಡುತ್ತಲೆ ಇಂಚ ಬರ್ಪುಂಡು ಇಂಚ ರೌಂಡ್ ಆದ ಸೊ ಇಂಚಿನ ಟೊಮೆಟೊ ಬರ್ತದೆ ಪುಳಿ ಜಾಸ್ತಿ ಇಪ್ಪುಂಡಿಗೆ ಬರ್ಪುಂಡು ಇದು ಪುಳಿ ಚೂರು ಜಾಸ್ತಿ ಇಪ್ಪುಂಡಿಗೆ
ಟೊಮೆಟೊಗೂ ಒಂಜಿ ಚೂರು ಸಕ್ಕರೆ ಪಾಡ್ದು ಮೋನೆನ್ ಸ್ಕ್ರಬ್ ಮಂತುಂಡ ಮೋನೆ ಕ್ಲೀನ್ ಆಪುಂಡು ಮೋನೆಡ್ ಇತ್ತಿನ ಕುರೆ ಆವಡ್ ಅತ್ತೆ ನಮ್ಮ ಪಿಂಪಲ್ದ ಕಲೆ ಆವಡ್ ಮತ್ತೆ ಕ್ಲೀನ್ ಆಪುಂಡು ಒಂಜಿ 2 ದಿನ ಕೊರ ಟ್ರೈ ಮನ್ಪೊಲಿ ಎಡ್ಡೆ ರಿಸಲ್ಟ್ ಕೊರ್ಪುಂಡು. ಇಡೆಗೆ ಎನ್ನ ಎಲ್ಲಿಯ ವೀಡಿಯೋನ ಎಂಡ್ ಮಂತೊಂದುಲ್ಲೆ ಅನಿಕ್ಲೆ ತಿಕ್ಕುವೆ ನನಂಜಿ ವಿಡಿಯೋದಟ್ಟಿ ಕಡೆ ಮುಟ್ಟ. ಬಾಯ್ ಬಾಯ್, ಟೇಕ್ ಕೇರ್.